ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆ ಮಾತರೆಂದ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ ಇನಿ ನಮ್ಮ ಬೊಲ್ಪುದ ತಿಂಡಿಗ್ ಒಂಜಿ ರೆಸಿಪಿ ಮಲ್ಪುಗ ಮಸ್ತ್ ಸುಲಭ ಉಂಡು ಬೇಗನೆ ಆಪುಂಡು. ಒಂಜಿ ವೇಳೆ ನಿಗುಲು ಕಾಂಡಿಲಕ್ಕದು ಏನ ತಿಂಡಿ ಮಲ್ಪುನೊಂದು ಟೆನ್ಷನ್ ಎತ್ತಂಡಲ ಒಂದು ಬೇಗ ಆಪಿನ ತಿಂಡಿ ಮುಲ್ಪುತುಲೆನ 2 ಕಪ್ ದಾತ ಅರಿನ್ ಬೊದುಲ್ಯರೆ ಪಾಡ್ದೆ 2 ಗಂಟೆ ಬೊದುಲುಂಡ ಯಾವುಂಡು ಒಂದು ರಾತ್ರೆಲ್ಲ ಬೊದುಲ್ಪದ್ಲ ದಿಯೋಲಿ ಐಕ್ಯಾನ್ ಒಂಜಿ ಮಲ್ಲ ವಾಟಿದಾತ್ ತಾರೆ ದೆತೊಂದೆ. ಫಸ್ಟ್ ನಮ್ಮ ಈ ಅರಿನ್ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆವಡು ಮುಲ್ಪ ಅಂಚೂರು ಉಪ್ಪುಲ ಪಾಡೊಂದುಲ್ಲೆ ನೀರು ಪಾಡ್ದು ಸಣ್ಣ ಒಂದೇನು ಕಡೆವಡು ಮಸ್ತ್ ಶೋಕಾಪುಂಡು ಈ ತಿಂಡಿ. ಬೊಕನಿಗೆ ಚಟ್ನಿ ಸಾರು ಸಾಂಬಾರು ದಾಲ ಬೋಡಂದಿಜ್ಜಿ ಅಂಚನೆ ತಿನ್ನರೆಲ್ಲ ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ಒಂದು ಸಣ್ಣ ಅಕ್ಕಿನಾರಿ ನಮ್ಮ ಈ ತಾರ ಏನ್ಲ ಪಾಡ್ದು ಸಣ್ಣ ಕಡೆವಡು ತುಲೆ ಇತ್ತೆ ಅರಿಲ ತಾರ ಕಡೆದಾಂಡ್ ಉಂದೆನಿತ್ತೆ ಒಂಜಿ ಪಾತ್ರೆಗ್ ನಮ್ಮ ಪಾಡೊನ್ಗ ಉಂದೆಂದಾಲ ನಮ್ಮ ಒಂತೆ ಪೊರ್ತು ದೀವಡು ಅಂಚ ಪೂರ ದಾಲ ಇಜ್ಜಿ ಒಂಜಿ ಅರ್ಧ ಮುಕ್ಕಾಲು ಲೋಟದಾತ ನೀರು ನಾನು ಮಿಕ್ಸಿ ಜಾರ್ ತೊರಲ್ತದು ಕುಟಿಯ ಮಸ್ತ್ ತೆಲ್ಪು ಮಲ್ಪರಲ್ಲಿ ಈ ಬಂದನ್ ಮುಲ್ಪ ಸೋಕು ಮಿಕ್ಸ್ ಮಲ್ತದ ನಿಗ್ಲೆ ತೋಜ್ಪಾವೆ ಈತ ದಪ್ಪ ಬೋಡೊಂದು ತುಲೆ ಈತ ದಪ್ಪ ಬೋಡು ಹಿಟ್ಟು ಮಸ್ತ್ ತೆಳು ಅಂಡಲ ಒಂದು ಎಡ್ಡೆ ಆಪುಜಿ ಈತ ದಪ್ಪ ಇತ್ತಂಡ ಯಾವುಂಡು ನಮ್ಮ ಐತೆ ನೆಕ್ಸ್ಟ್ ನೆಕ್ ಯಾನ್ ಮುಲ್ಪ ಒಂಜಿ ನೀರುಳ್ಳಿಲ್ಲ ಒಂಜಿ ಕಾಯಿ ಮುಂಚಿಲ ಸಣ್ಣ ಮೂರ್ದು ನೆಕ್ ಪಾಡೊಂದುಲ್ಲೆ ಒಂಜಿ ಮಲ್ಲ ನೀರುಳ್ಳಿನ ಪಾಡೊಂದುಲ್ಲೆ ಬೊಕ ಒಂಜಿ ಕಾಯಿ ಮುಂಚಿ ಒಂದೆಲ್ಲ ಸಣ್ಣ ಮೂರ್ದು ನೆಕ್ ಪಾಡ್ದು ಶೋಕು ಬೆರವುಗ ಇಂಚ ಶೋಕು ಬೆರವುಡು ಬೊಕೊಂಜಿ ಫ್ರೆಂಡ್ಸ್ ನಿಕ್ಲೆ ಒಂಜಿ ವೇಳೆ ಸಕ್ಕರೆ ಬೊಡ್ಚಿಂದಂಡ ನಿಗಳು ಸ್ಕಿಪ್ ಮಲ್ಪೊಲಿ ಯಾನ್ ಮುಲ್ಪ ಒಂತೆ ಸಕ್ಕರೆ ಪಾಡ್ದೆ ಸಕ್ಕರೆ ಪಾಂಡ ಟೇಸ್ಟ್ ಎಡ್ಡೆ ಕೊರ್ಪುಂಡು ನಿಕ್ಲು ವರ ಟ್ರೈ ಮಲ್ಪ್ಲೆ ಬೊಕ್ಕ ನಿಕ್ಲೆ ಪನ್ಪರ ನಿಕ್ಲೆ ಮಸ್ತ್ ಇಷ್ಟ ಆಪುಂಡು. ಇಷ್ಟ ಅಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ತಕ್ಲೆ ಶೇರ್ ಮಲ್ತದು ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ ಇತ್ತೆ ಹಿಟ್ಟು ರೆಡಿ ಆಂಡು ಇತ್ತೆ ಯಾನೊಂಜಿ ಬಾಣಲೆಗ್ ಚೂರು ತಾರದೆಣ್ಣೆ ಪಾಡೊಂದುಲ್ಲೆ ನಿಕ್ಲು ಒಂದೇನು ಈ ದೋಸೆನ ತಾರದೆಣ್ಣೆಡೆ ಮಲ್ತಾಡ ಮಸ್ತ್ ಶೋಕ ಆಪುಂಡು ಬೊಕ್ಕ ನಿಕ್ಲು ತಾರದೆಣ್ಣೆ ಇಜ್ಜಿನ ಬೇತೆ ಎಣ್ಣೆಲ್ಲ ಟ್ರೈ ಮಲ್ಪೊಲಿ ಅಂಡ ತಾರದೆಣ್ಣೆಡು ಎಡ್ಡೆ ಕಮ್ಮೆನ ಕೊರ್ಪುಂಡು ಇತ್ತೆ ಒಂಜಿ ರಡ್ಡ್ ಚೌಂಟದಾತು ಬಂದನ ನೆಕ್ಕ ಪಾಡ್ದು ಈ ಬಾಣಲೆನ ಚೂರು ನಮ್ಮ ಮೆಲ್ಲ ತಿರ್ಗವಡು ಬೆಚ್ಚ ಉಂಡು ಬಾಣಲೆ ಮೆಲ್ಲ ನಮ್ಮ ಸೈಡ್ ಪೂರ ಬರ್ಪವಡು ತುಲೆ ಇಂಚ ಇತ್ತೆ ನಮ್ಮ ಮುಚ್ಚಳ ಮುಚ್ಚಿದು ಒಂದೇನು ಬೇಯ್ಪವುಗ ಇಂಚ ಮಲ್ತನ ನೆಕ್ ಚಟ್ನಿ ದಾಲ ಬೊಡ್ಚಿ ನೆಟ್ಟು ನೀರುಳ್ಳಿ ಕಾಯಿ ಮುಂಚಿ ಅಂಚನೆ ಸಕ್ಕರೆ ಎಲ್ಲ ಪಾಡ್ದ ಅವು ತಾರೈ ಪಾಡ್ದ ಗಮ್ಮತ್ತು ತಾರೆಲ್ಲ ಪಾಡ್ದ ಮಸ್ತ್ ಶೋಕ ಆಪುಂಡು. ಇತ್ತೆ ಒಂದು ಸೈಡ್ ಕಾಯಿಗಿನ ನಮ್ಮ ನನ್ನೊಂಜಿ ಸೈಡ್ ಮಕ್ತ್ ಪಾಡ್ಗ ಅವನೇನು ತಾರೈ ಪಾಡ್ನೆದ ಹತ್ರ ಒಂಜಿ ತಿನ್ನರಿಗೆ ಮಸ್ತ್ ರುಚಿ ಆಪುಂಡು. ಅಂಚಾದು ಮುಲ್ಪ ಚಟ್ನಿ ಪೂರ ದಾಲ ಬೋಡೊಂದಿಜ್ಜಿ ಒಂಜಿ ವೇಳೆ ನಿಕ್ಲೆ ಚಟ್ನಿ ಬೋಡೊಂದುಂಡ ಐತೊಟ್ಲ ತಿನ್ನೋಲಿ 2 ಸೈಡೆಲ್ಲ ನಮ್ಮ ಮುಚ್ಚಲ ಮುಚ್ಚಿದು ಕಾಯವಡು ಒಂದೇನು ಬಾಣಲೆಡೆ ಮಲ್ಪೊಡು ಮಸ್ತ್ ಶೋಕ ಆಪುಂಡು. ಆ ಸೈಡ್ ಪೂರ ಕರ್ಂಚಿದು ಸೈಡ್ ಪೂರ ಕ್ರಿಸ್ಪಿ ಆದ ಬರ್ಪುಂಡು ಈ ದೋಸೆ ಬಾಣಲೆ ದೋಸೆ ಖಂಡಿತವರ ನಿಗಳು ಟ್ರೈ ಮಲ್ಪ್ಲೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿ ಜಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆಯ್ತಾ ಬರೀಡಿತ್ತಿನ ಬೆಲ್ ಬಟನ್ ಆಲ್ ಪಂದು ಪ್ರೆಸ್ ಮಲ್ತಂಡ ಒವ್ವೇ ವೀಡಿಯೋ ಪಾಂಡಲ್ಲ ನಿಕ್ಲೆ ನೋಟಿಫಿಕೇಷನ್ ಫಸ್ಟ್ ತಿಕ್ಕೊಂಡು ಏನು ಸುಮಾರು ಬ್ರೇಕ್ಫಾಸ್ಟ್ ರೆಸಿಪಿನ್ಲ ಕೂಡ ಅಪ್ಲೋಡ್ ಮಲ್ದೆ ನಮ್ಮ ಚಾನಲ್ಡು ಅವೆಲ್ಲ ತುಳುನಾಡಿದ ರೆಸಿಪಿ ಮಾತ್ರ ಒಂದಲ್ಲಿ ಒಂಜಿ ಸಿಂಪಲ್ ಆದ ನಮ್ಮ ತುಳುನಾಡ ಸೈಡ್ ಮಲ್ಪುನಂಚ ಬಾಣಲೆದ ದೋಸೆ ನಾನೊಂದು ದೋಸೆಲ್ಲ ಅಂಚನೆ ನಿಕ್ಲೆ ಮೈತದ ತೋಜ್ಪೊಂದುಲ್ಲೆ ನನರ ಪನ್ನೊಂದುಲ್ಲೆ ಹಿಟ್ಟು ನೀರು ದೋಸೆದ ಹಿಟ್ಟಿರ್ದು ಒಂತೆ ದಪ್ಪ ಇಪ್ಪೊಡು ಆತೆ ಬೊಕ ನೀರುಳ್ಳಿ ಕಾಯಿ ಮುಂಚಿ ತಾರೈ ಪಾಡ್ನೆಡ್ದಾತ್ರ ಒಂದು ಎಡ್ಡೆ ಒಂಜಿ ಟೇಸ್ಟ್ ಕೊರ್ಪುಂಡು ಬೊಲ್ಪುದ ಚಹಾದೊಟ್ಟಿಗೆ ಈ ದೋಸೆ ಮಸ್ತ್ ಶೋಕ ಆಪುಂಡು. ಸೈಡ್ ಕ್ರಿಸ್ಪಿ ಆದ ಮಧ್ಯ ಸಾಫ್ಟ್ ಆದ ಬರ್ಪುಂಡು ತೂವೊಂದುಲ್ಲರ ನಿಕ್ಲು ತುಲೆ ಸೈಡ್ ಪೂರ ಕ್ರಿಸ್ಪಿ ಆದ ಮಧ್ಯ ಸಾಫ್ಟ್ ಆದ ಬೈದುಂಡು ಆ ಮಧ್ಯ ತಿನ್ನಾಗ ನೀರುಳ್ಳಿ ಪೂರ ತಿಕ್ಕನಾಗ ಮಸ್ತ್ ಟೇಸ್ಟ್ ಆಪುಂಡು. ಖಂಡಿತವರ ಈ ದೋಸೆನ ನಿಗಳು ಟ್ರೈ ಮಲ್ಪ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ತದು ಕಮೆಂಟ್ ಮಲ್ತದು ಎಂಚ ಆತನಂದು ಎಂಕ ಪನ್ಲೆ ನನ್ನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕಗ ಕಡೆ ಮುಟ ತುಯ್ನೇಕ್ ಧನ್ಯವಾದ.